ತೊಟ್ಟಂ ಸಂತ ಅನ್ನಮ್ಮ ದೇವಾಲಯದ ವಾರ್ಷಿಕ ಜಾತ್ರಾ ಮಹೋತ್ಸವ ಪವಿತ್ರ ಬಲಿಪೂಜೆಯಲ್ಲಿ ಪರರಲ್ಲಿ ಕಾಳಜಿ ತೋರುವುದರ ಮೂಲಕ ದೇವರ ದಯೆ ಹಾಗೂ ಪ್ರೀತಿಯನ್ನು ಅನುಭವಿಸಲು ಸಾಧ್ಯವಿದೆ ಎಂದು ಶಿವಮೊಗ್ಗ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಧರ್ಮಾಧ್ಯಕ್ಷರಾದ ಅತಿ ವಂದನೀಯ ಫ್ರಾನ್ಸಿಸ್ ಸೆರವೋ ಹೇಳಿದರು. ಉಡುಪಿ ಶೋಕಮಾತಾ ಚರ್ಚಿನ ಪ್ರಧಾನ ಧರ್ಮಗುರು ಚಾರ್ಲ್ಸ್ ಮೆನೇಜಸ್, ಮಂಗಳೂರು ಧರ್ಮ ಪ್ರಾಂತ್ಯದ ಸಾರ್ವಜನಿಕ ಸಂಪರ್ಕಾಧಿಕಾರಿ ಜೆಬಿ ಸಾಲ್ದಾನ ಸೇರಿದಂತೆ ಉಡುಪಿ ಹಾಗೂ ಇತರ ಧರ್ಮ ಪ್ರಾಂತ್ಯಗಳಿಂದ 40ಕ್ಕೂ ಅಧಿಕ ಧರ್ಮಗುರುಗಳು ಉಪಸ್ಥಿತರಿದ್ದರು. तुमच्या पेल्याकडचे किती मोला घेताना आदल्या जुबले व उपरांत सोपले कुवाळो म्हण कितें म्हण कळीत ना तेल्याक कुवाळो सोडून खंडीत जायना. आयच्या नियाळाचो विशय जावन आसा. ना दिसत्या कापडीच्या देवाची आमी दिसती मुखामळ जावया. कापडीच्या देवाची आमी मुखामळां जावया. कापडीच्या देवाची वळख आसा जाय ताचे मुखामळ जाय तर कापडीच्या देवाची वळख ना तर आमी कशें ताची मुखामळां जावंक साध्य आसा. थोडे संज्ञे आसात. दारದಂತೆ ಸೀರೆ ತಾಯಿಯಂತೆ ಮಗಳು, ಯಥಾ ರಾಜ तथा प्रजे. हे वैतर आनी एक सांगायचं पडटा. यथा भगवंता तथा भक्ता, यथा भगवंता तथा भक्ता. कसलो